किस कर लेना ಶಿರೋಡ್ ಸಾರದಕ್ಕ ಮೂಲಂಜಿ ನಮ್ಮ ಮಿನಿ ಸಾರದಕ್ಕ ಒಳ್ಳೆ ಕ್ಲಿಯರ್ ಕಾಮಂಚಿಕ್ಕಿ ಇಂಟ್ರೆಸ್ಟ್ ಇಲ್ಲ ನಮ್ಮ ಅಪೂರ್ಣ ಮಸೂದಲ್ಲಿ ಬರ್ತೀವಿ Hello guys, welcome back to a new vlog. Guys, this is our day 2 in Bangalore. Guys, ನಮ್ಮ ಸೆಕೆಂಡ್ ಡೇ ಬ್ಯಾಂಗ್ಳೂರು ಇನಿ ಏನ ಮೆಗ್ದಿ ನಾನು ಒಡೆ ಬನಶಂಕರಿ ದೇವಸ್ಥಾನ ಸಂಬೋಪುಲ್ಗೆ ಎಂಗಿಲ್ಲ ಯಾನು ಈ ಸಲ ಬೇಯ್ದು ನಮ್ಮ ಹೋದ ಜನ ಬ್ಯಾಂಗ್ಳೂರು ಬನಶಂಕರಿ ದೇವಸ್ಥಾನಕ್ಕೂ ನಮ್ಮ ಹೊರ ಬೇಯ್ದೀನಿ ಆಂಡ ಆರು ಇಡೀ ದೇವಸ್ಥಾನ ಪೂರ ಟೆಂಪಲ್ ರನ್ ಮಲ್ದೆ ಗೊತ್ತು ಯಾ ಮಲ್ದಿಜಿ ಸೊ ಅಂಚ ಯಾನು ಅಪೂರ್ವ ಜೋಕಿಲು ನಿಶ್ಮಿತಾ ಮಗ ನಮ್ಮ ಆದು ಬರೋದಿಲ್ಲಿ ನಮ್ಮೊಟ್ಟಿಗೂ ಇಲ್ಲ ನನ್ನ ಪುಟ್ಟಾನು ರೆಡಿ ಆಯ್ತು ಪಿಂಚುಲೆ ಮಗ ಪಿಂಚುಲೆ ಗಾಯ್ಸ್ ನಮ್ಮ ರಿಕ್ಷಾಗೆ ವೇಟಿಂಗ್ ಬಟ್ ರಿಕ್ಷಾ ಬುಕ್ ಆಗೋದಿಜ್ಜಿ ಬರ್ಡ್ ದಾನಿ ಗೊತ್ತಿಜ್ಜಿ ಸಂಡೇ ಬಾರಿ ಬಿಸಿಗೆ ಓಲಾಡ ಹಾಪಣದು ಓಡು ಜೋಕಲ್ನ ಹೊಡೆ ಹೊಡಿದ್ದೆ ಕಿಚ್ಕೊಲ್ಲೆ ಅಣ್ಣ ಓ ಬಾಬಾ ಅಪ್ಪ ಕಿಚ್ಕೊಲ್ಲೆ ವಾ ವಾ ರಿಕ್ಷಾ ಬೈಜ್ಜಿ ಮಗ ರಿಕ್ಷಾ ನಾಡೋಣಮ್ಮ ರಿಕ್ಷಾ ಇಜ್ಜಿತ್ತೆ ಫೈನಲಿ ಕಾತು ಫೈನಲಿ ರಿಕ್ಷಾ ಈ ಕಡೆ ಬರಡ್ಲೆಚ್ಚಿ ಓಲಾಡ್ಲೆಚ್ಚಿ ಅವ್ರಿಗೆ ಬಂಗಾಣ ಮಾರೆ ಬನಶಂಕರಿ ಒಂದು ಏರ್ಲ ಹೋಗ್ಬಿಜೆ ಬರ್ನಕ ಆಂಡ ಇತ್ತೆ ವಿಶ್ರಾಂತಿ ಪಡೆಯುವುದಿಲ್ಲ ಶಾಂತ ಚಿತ್ತೋಡು ನಾವೈತೆ ಪಿದಾಯ್ಗುದಂತ ದೇವಸ್ಥಾನದ ಆದಿ ನಮ್ಮ ಟೆಂಪಲ್ ಬತ್ತ ನಮ್ಮ ಮುಟ್ಟು ಬರೆದಿದ್ದಾರೆ ಚೀಲ ಆಗಿದ್ದು ನಾವು ಮುಟ್ಟು ಪಾಡೊಂದು ಅಂಜೆ ಪಾರ್ಟಿಗೆ ಪೂರ ಒಳ್ಳೆ ಚೀಲ ಪಾಡಂ ಪೋರೆ சேலம் போகான் ಪೂರ ರೆಡಿ ಆಗ್ತಾರೆ ಪಾರ್ಕಿಗೆ ಮೇಡಮ್ ಪಾರ್ಕ್ ಬೋರ್ಡ್ಗೆ ಕಡೆ ಜಾವ ನಾನು ವೀಡಿಯೋ ಎಡಿಟ್ ಮಾಡ್ತೀನಿ ಕೂಡ ಅರ್ಧ ವೀಡಿಯೋ ಎಡಿಟಿಂಗ್ ಮಾಡ್ಕೊಂಡು ಅಕ್ಕಾದು ಅಲ್ಲ ಈ ಮೇಡಮ್ ಬರ್ಪೆ ಒಂದು ಕೈಗೊಂಡು ಬೇರೆ ಒಂದು ಅಂಚಾದ ಮತ್ತೆ ಮಲ್ಲ ಮೇಡಮ್ ಬಿದ್ದಾಡ್ತೀರಿ ತಲೆ ಕೆತ್ಕೊಂಡು ಬಿಡಕನ್ ಚಲೋ ಗಾಯಿಸಿದ್ದು ನಮ್ಮ ಮುಲ್ಪನಂಜಿ ಪಾರ್ಕ್ ಉಂಟು ಪಾರ್ಕ್ ಹೋದ್ರಣ್ಣ ಸರಿ ಮೊಲ ಜೆ ಪಿ ನಗರ ಮತ್ತು ಆಜಿ ವರ್ಷ ಉಂಟು ಪಾರ್ಕ್ದ ಬುಧವಾರ ಗೊತ್ತಿದ್ದಲ್ಲ ಮಲ್ಲಿ ಚಲೋ ಗಾಯಿಸಿದ್ದು ನಮ್ಮ ಪಾರ್ಕ್ ಹೋದು ನಮಗೆ ಬರ್ತದೆ ಮಗ ಅದು ಬರ್ತೀರ ಮಗ ಪಡ್ ಬಗ ಮಲ್ಪೇನ್ ಗೆತ್ತಿತ್ತೋಡತ ಬಾಯ್ ಬಾಯ್ ಅದೇ ಮೇರ ಆಟ ಬಿದ್ದಾರ್ದಿನ ಪೂರ ಸಾಲ್ ಬರಬೇಡ ಬಿದ್ದಾರ್ದಿರು
चलो ಅವು ಮಿತ್ತನ ಬಾರಿ ಲೇಟ್ ಆಗ್ಬಿಡು ಬೈ ಬರ್ಸಾರ ಬಿಡೋದ ಮುಟ್ಟ ಅವಿದೆ ಇವೆ ಇಸಪೆ ಶಿರೋಡ್ ಸಾರದಕ್ಕ ಮೂಲಂಜಿ ನಮ್ಮ ಮಿನಿ ಸಾರದಕ್ಕ ಒಳ್ಳೆ ಸಾರದಕ್ಕನ ಮೆಗ್ದಿ ಮಿನಿ ಸಾರದಕ್ಕ ಗೈಸ್ ನಮ್ಮ ಅದು ಶಾಲೆ ಒಂದು ಅಂಜದಾನ ಹಾಂ ಸಾರಿ ಅಂಜದಲ್ಲಿ ఎవరున్నది ఒకటి ఒట్టుకుండు దాదాల పల్లె కలిసి బెంగళూరు నుంచి వాకింగ్ అవుతుంది మధ్యనే పీಸ್ಫುಲ್ ಇದೆ ಅಟ ಫುಲ್ಲು ಮರ ನಗತ್ತು ಜಿಮ್ಮು ಪೊಲ ಪೋಪಣ ಅಂದ ಮರ ಅಟ್ಟಿದ ಮುಟ್ಟ ಉಂಡು ತುಲಿ ಎಂಚ ಫೈನಲಿ ನಮ್ಮ ಭತ್ತ ಪಾರ್ತಿದ್ವಿ ಪೊಲೆ ಮಗ ಎಲ್ಲ ಪೊಲೆ ಪೊಲೆ ಒಂದು ಬರ ತಾದಂಪಿನಿಕ್ ಅಗಲನಾ ಕುಂಟಾಜಪುರ ರೀತಿಯರು ಪಾರ್ಕಡು పోయి పోయి దాదాపు మగ పోయి కింద పోయి దాదాపు వెరీ గుడ్ ಸರಿ ಚಿಕ್ಕಿ ನಮ್ಮ ಏನೋ ಚಿಕ್ಕಮ್ಮ ಇಡಗೆ ಬರ್ತಿ ಮೂಲು ಜಿಮ್ ಅಲ್ಪರ ಡೈಲಿ ಕಾಣಿದ್ರೆ ಜಿಮ್ ಅಲ್ಪರ ಜಿಮ್ ಅಲ್ಲಿ ಉಂಟು ಸೋಜು ಅದು ಎಂಚ ಬಾರ್ಕ ಕಣ ಸಂದೆ ಜಿಮ್ ವ್ಯಾಯಾಮ ಶಾಲೆ ಮುಲ್ತ ಪೋಪರ ಮಲ್ಪರ ಉಂಡಿದೆ ಸಿಕ್ಕಿತೆ ಎಕ್ಸಸೈಸ್ ಅಂತ clear. Come on, Chicky, come on. Baver lunch exercise and pergi baver mal pukera. Ini trainer wow, nadu antadalli. Ire gaapuji magavu. Nice coach up idile coach up. This is our coach up. Malpi ante. Garpara punaduka. Coach up ivattu coach up itte. Oh. ಇಂಟ್ರೆಸ್ಟ್ ಇಲ್ಲ ನಮ್ಮ ಐಷ ಶಾರದಮ್ಮ ಕಾಣಿದ್ದು ಇಂಟ್ರೆಸ್ಟ್ ಬೈದ ಅಂದು ಒಂದು ಸಲ ಮಲ್ತ ಬತ್ತಾಡ ಸುಂದು ಪೂರ ನಿಗಲೆ ಬಾಡಿ ವೆಯ್ಟ್ ಎಕ್ಸಸೈಸ್ ಮಲ್ಪರೆ ಪೂರ ನಮ್ಮ ನೆಟ್ಟು ಕುಲ್ನು ನಮ್ಮ ಬಾಡಿ ವೆಯ್ಟ್ ನೆಕ್ ಲೋಡ್ ಪಾಡ್ನು ಕಾರ್ನೆಲ್ಲ ಕೊರ್ರಿಜ್ಜಿ ಬೊಕ್ಕ ನೆಟ್ಟು ಪೂರ ಚೆಸ್ಟ್ಗೆ ಶೋಲ್ಡರ್ಗೆ ಪೂರೈಕ್ಲ ಉಂಡು ಎಕ್ಸಸೈಸ್ ಆಲ್ಮೋಸ್ಟ್ ಪೂರೈಕ್ಲ ಉಂಡು ಗಾಯಸುಲಿ ಅಪೂರ್ಣ ಮಸೂಲ್ದಲ್ಲಿ ಬರ್ತೀವಿ ಮಸೂಲ್ ಬರ್ತೀನಿ ಬೈಸಪ್ಪರ್ ಹಾಕಿದ್ರು ಖಾಲಿ ಕುಲ್ ನಮಗೆ ಎಕ್ಸೈಸ್ ಮಾಡ್ಬಿದ್ದ ಪಜಿಗೆ ಭಾರಿ ಜೋರ್ ಎಕ್ಸೈಸ್ ಮ್ಯಾಮ್ ಎಂದಲ್ಲ ಜಿಮ್ ಮಿಸ್ ಆಯ್ತು ಲಾಯ್ಕಾಂಡು ಮುನ್ನಂತ ಎಕ್ಸೈಸ್ ಮಲ್ತ ಬಟ್ ಶುರು ಪಂಪ್ ಪಾಪು ದಾಲ ಉಪ್ಪಂದಿನಕ್ಕೆ ದಾದಾಂಡ್ಲ ಉಂಡು ಬಂದಿನ ಬೆಟರ್ ಅಂಚಾದ ನಮ್ಮ ಅಂತೆ ವರ್ಕೌಟ್ ಮಾಡ್ತೀನಿ ಇದನ್ನಿತ್ತು ಜೋಕು ನಾ ಸೆಕ್ಷನ್ ಬರ್ತಾನೆ ಜೋಕ್ ಬೋಲ ಹಾಂ ಅಪ್ಪ ಮಿತ್ತೋಲೆ ಯಾರು ಮುಳ್ಕೊಲೆ ಅಲ್ಲೆಲ್ಲ போயிನಿ ಅಕ್ಕ போயிನಿ ಬೋಲೆ ಮಿತ್ತೋಲೆ
ಮೆಲ್ಲ ಬೋಲೆ ಮಗ ಬೋಲೆ ಬೋಲೆ ವೆರಿ ಗುಡ್ ಬೋಲೆ ಬೋಲೆ ಬೋಲ ಬೋಲ ಆರು ಬೇಗ ಬೋಲೆ ಬೋಲೆ ಮಗ ದಲ ಬೋಲೆ ಮಿತ್ತಲೆ ಮಿತ್ತಲೆ ದಲ ಬೋಲೆ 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 ಆರು ಬೋಲೆ ಬಲೆ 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 ಮಗ ಜಾರ್ಲೆ ಜಾರ್ಲೆ ವೆರಿ ಗುಡ್ ವೆರಿ ಗುಡ್ ವೆರಿ ಗುಡ್ ಆರು ಗುಡ್ಡಿ ಅಂಕಲ್ನ ಸಾರಿ ಆಯು ಗುಡ್ಡು ಅಲ್ಲಿ ಆರು ಇತ್ತೆ ಪುಕ್ಕಿಲ್ದಿ ಅಂಕಲ್ನ ಲಡಾಯಿ ಮಲ್ಪರೆ ಮಾತ್ರ ಮೂರು ಬಲೆ ಬಲೆ ಜಾರ್ಲೆ ಎಲ್ಲ ಅಕ್ಕ ಬತ್ತಲು ಬೋಲೆ ಬೋಲೆ ದಲ ಬಲೆ ಜಾರ್ಲೆ ಕೈ ಬಿಡ್ಲೆ ಬೋಲೆ ಜಾರ್ಲೆ ಅಪ್ಪೆಲ್ಲಕ್ಕನೆ ಬುಕ್ ಎಲ್ದಿಯಾ ಬಾರಿ ಇತ್ತಂತ ಇಂಟ್ರೆಸ್ಟ್ ಬರ್ತದೆ ಈಗ ಬೋಲೆ ಬೋಲೆ ಮಗ ಸೀದಾ ಬೋಲೆ ಮಿತ್ ಬೋಲೆ ಆಗಲಿ ಮೂಲು ನೆಟ್ಟು ಬೋರ ಅಂಚತ್ ಕಾರ್ ದೀದ್ ಬೋಲೆ ಕೈ ಬತ್ತೆ ಎದುರು ಬಲೆ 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 ಅಪ್ಪ ಅಂಚಿಡ್ದು ಬಲೆ ಜೋಜ ಅಂಚಿಡ್ದು ಬಲೆ ಬಲೆ ಟಾಟಾ ಟಾಟಾ ಮಗಲ ಪೂರ ಟಾಟಾ ಬಂಡಲು ಕೃಷಿತ್ತು ಅಯ್ಯ ಅಲ್ಲ ಲೈಫ್ ಲೈಫ್ ಕುಳಂಜಿಲ್ಲ ಐತಿ ಅಯ್ಯೋ ಆರು ಟಾಟಾ ಗೊಬ್ಬಗನಾ ಏನ ಗೊಬ್ಬಗ ಜೋಕಾಲಿ ಉಂಡ್ರೆ ನೀವು ಜೋಕಾಲಿ ಕೂಡ ನೆಂಚ ಜೋಕಾಲಿ ಬರಿವಾ ಅಲ್ಲ ಡಾನ್ ತುಲಿ ಬರೀ ಹೊಟ್ಟಿ ಬೋಪಿನ್ ಅಲ್ಲ ಡಾನ್ ನಮ್ಮ RC ಶೆಟ್ರು ಬಾಬಿನ ಸಿಂತಲೇ ದೀಪಕ್ ಡಪ್ಪ ಬುದ್ಧ ಗೈಸ್ ನಮ್ಮ ಆಡು ಗಾರ್ಡನ್ ಹೋದು ತಿರುಗಿದು ಬರ ಬತ್ತ ಅಪೂರ ಫಸ್ಟ್ ಟೈಮ್ ತೀಯೋದು ಗಾರ್ಡನ್ ಬರ ಎಂಚ ಅಪೂರ ಎಕ್ಸ್ಪೀರಿಯನ್ಸ್ ಗಾರ್ಡನ್ ತೂತೆ ನಾವು ಗಾರ್ಡನ್ ತೂತೆ ఇక్కడ ఐట్లల్ల ఇక్కడ డైలాగ్ తిలి ಗಾರ್ಡನ್ ಇದ್ದೆತ್ತನೆ ಇಲ್ಲ ಜೋಕ್ಲೆಗ ಅದಕ್ಕೆ ಬರ ಬರ್ರೆ ಮನಸ್ಸು ಇತ್ತಿದ್ವಿ ಬಾರಿ ಎಂಜಾಯ್ ಮಾಡ್ತೀವಿ ಜೋಕಲ್ ಪುರ ಸೊ ಗೈಸ್ ಮುಂದೆ ನಮ್ಮ ಇನ್ನಿಕ್ಕೆ ನಮ್ಮ ಬೆಂಗಳೂರದ ಪಯಣ ಇಡೆಗೆ ಮುಕ್ತಾಯವಾಗುವುದು ಇನ್ನು ನಮ್ಮ ಪಿದಾಡ್ನು ನಮ್ಮ ಶಿರ್ವದ ಪಯಣ ಶುರು ಹಾಕೊಂಡು ಕೂಡ ನಮ್ಮ ಬ್ಯಾಕ್ ಟು ಶಿರ್ವಾ ರಾತ್ರಿಗೆ 2:30 ಬಸ್ ಒಂದು ನಮ್ಮ ರೇಷ್ಮಾ ಬಸ್ ಸೊ ಐ ಹೋಪ್ ನಿಮಗೆ ನಮ್ಮ ಈ ವಿಡಿಯೋ ಇಷ್ಟ ಆಗಿದೆ ವಿಡಿಯೋ ಇಷ್ಟ ಆಯ್ತಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಸ್ತ್ ಕಮೆಂಟ್ ಮಲ್ಪಲೆ ಮೇರೆ ಗೋದರೆ ಮಸ್ತ್ ಇಷ್ಟ ಆಯ್ತು ಬೊಕದಾಲಜಿ ಅದು ಹೆಂಗ್ ಹೋದ್ರೆ ತೆರಳೆ ಹೋದ್ರೆ ಇಷ್ಟ ಉಂಟು ಅಲ್ಲ ಇದೆಲ್ಲ ಪ್ರತಿ ಸಲ ಬಂದ್ಬಿನಿ ಯಾರಿಗೆ ಹೋದರೆ ಭಾರಿ ಇಷ್ಟ ಅಂದೆ ಯಾರಿಗೆಲ್ಲ ಇಷ್ಟನೇ ಮತ್ತೆ ನಿಖಿಲ್ ಕಮೆಂಟ್ ಮಾಡ್ತೀನಿ ದೂರ ನಮಗೆ ಇಜ್ಜಿಲ್ಲ ಇಷ್ಟನೇ ಸೊ ನಮ್ಮ ಈ ವಿಡಿಯೋ ನೀಡಿಗೆ ಏನು ಮಾಡ್ಕೋ ನಾನು ಸಿಕ್ಕ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಟಾಟಾ ಬಾಯ್ ಗುಡ್ ನೈಟ್